ಎಂದರ್ಲೆ ಮೋನಿದ ಓದನೆ. ಒಂದು ಅಣ್ಣ ಗೊತ್ತಿಪ್ಪಂದ ಬಾಲ ಬಿರಲ್ ಪಾಡ್ಲ ಕಾಣಿಡೆ ಆನೆ ಬೋ ನಾ ಪೋಟ್ ತುಂಬ ದೂರ ಜಾಸ್ತಿ ಯಾವ ತರನೇ ಕಾಣಿಸ್ತಾ ಇರ್ಬೋದು. ಬಟ್ ಇವಾಗ ಬೆಳೆಸ್ತಾ ಇದ್ದಾರೆ. ಅಂದ್ರೆ ಬೆಳೆಸ್ತಾ ಇದ್ದಾರೆ. ಆ ಐದು season ಅಲ್ಲಿ ನಾಲ್ಕು ಸತಿ qualify ಆಗೋದಂದ್ರೆ ಅಷ್ಟು ಈಸಿ ಇರಲ್ಲ. ಆ ನಾಲ್ಕು ಸತಿ ಕ್ವಾಲಿಫೈ ಆಗಿರೋದು ಹೆಂಗಿದೆ ಗೊತ್ತಾ? ನಾನು ಒಂದು ಎಕ್ಸಾಂಪಲ್ ಕೊಡ್ಬೇಕಂದ್ರೆ, ಕನ್ಸಿಸ್ಟೆಂಟ್ ಆಗಿ ರನ್ ಶೋಟರ್ಗೆ. ಶೋಕ್ ಬೈದತ್ತಲ್ಲ, ಶೋಕ್. ವೈಶು, ವೈಶು, ಎಂದರ್ಲೆ ಮೋನಿದ ಓದನೆ ನಾ ಜೆಪ್ಪುನೈ. ಯಾವನ್ನ ಕುಂತ ಬೈದೆ ಬೈಕ್ ಬೈಕ್. ಈ ಸಾಂಗ್ ಎಡ್ಡೆ ಬನಲ್ಲಿ. ಅತ. ನನಗೂ ಸರಿದಾರಿ ತೋರಿಸಿದ ಹೃದಯಕ್ಕೆ ಕಣ್ಣೆದುರೆ ನೀ ಮಾಯ. ಸ್ಟಾರ್ಟ್ ಅಣ್ಣ. ಅಪ್ಸರೇ, ಸರಿದಾರಿ ತೋರಿಸು ಸೀದಾ ಹೃದಯಕ್ಕೆ ಕಣ್ಣೆದುರೆ ನೀ ಹಾಗೆ ಮಿಂಚಿ ಮಾಯವಾದಂತೆ. ಅಪ್ಸರೇ, ಸರಿದಾರಿ ತೋರಿಸು ಸೀದಾ ಹೃದಯಕ್ಕೆ ಕಣ್ಣೆದುರೆ ನೀ ಹಾಗೆ ಮಿಂಚಿ ಮಾಯವಾದಂತೆ. ತುಳಸಿ ಬೇಬಿ, ನಿನ್ನ ಕುಕ್ಕ ಅಂತ ಸೈಟಿಲ್ಲ. ತುಳಸಿ ಕೋಮಲವೇಣಿ, ತುಳಸಿ ಕೋಮಲವೇಣಿ, ನೀಲವರ್ಣ ನಾರಾಣಿ, ನಿತ್ಯ ಕಲ್ಯಾಣಿ, ಕೇಳಮ್ಮ ತುಳಸಿ ಕೋಮಲವೇಣಿ, ನೀಲವರ್ಣ ನಾರಾಣಿ, ನಿತ್ಯ ಕಲ್ಯಾಣಿ. ನಾನು ಕಟ್ ಮಾಡು. The angle of movies. ಒಮ್ಮೆ ಬೊಕ್ಕಡೆ ಜಪ್ಪರೆ ಬನ್ನಿ, ಒಂಜಿ ಜಪ್ಪರೆ ಬನ್ನಿ. ಈ ಕಡೆ ಇಂಚ ಇತ್ತು ಎತ್ತಿ ತುಲಗ. ಕಿಶೋರ್, ಎಂತ ತೊಲೆ ನಿಂದು? ಅವಳ ಕಟ್ಟಾತನ ಅವು ಕಟ್ಟೈನಕ್ಕೆ ಒಡ್ಡಿಂಗ್ಲ ಕಾರಂಗ್ಲ ಬಾಳಿತ್ತಿಚ್ಚಿ ಅವು ನೆತ್ತಿ ನೀರು. ಅವು ಅವೇ. ದಾದಾ. ನಂದ ಗಾಯ್ಸ್. మెల్ల అంచిపోలే మాత్రం దూర దూర పోలే తలెంకోలే బేబీ తలెంకోలే బేబీ బేబీ. చెప్పు. జోక్రా. What is this? ಮುನ್ನನ ಪೊರ್ಲು ಬರ್ಪರಿ ಪ್ರೇಮಿ ನೀನು ಯಾರು.